ವೆಂಕಟರಾಮನ ಈರೇ ಕಾಪುಲಿ ಸ್ವಾಮಿ ಪತಿದೇವ ಎನ ನೀರೇ ಕಾಪೋಡು ತೂಲ ಈ ಪ್ರಪಂಚೋಡು ದೇವೇರ್ ಮಾತೆರೆಲ್ಲ ಸೃಷ್ಟಿ ಮಲ್ತೇರಿಗೆ ಸೃಷ್ಟಿ ಮಲ್ತದ್ದು ಪ್ರತಿ ವರ್ಯಗಳ ಬದುಕೇರ ಒಂಜಿ ಅಧಿಕಾರ ಅಂದು ಕೊರಿಯೇರು ಕಲ್ಲಡಿತ ಕಪ್ಪೆಗ್ ರಾಪಿ ಪಕ್ಕಿಗ್ ತಿನಸುನು ಕೊರ್ಪುನಂಚಿನ ದೇವೇರು ಪ್ರತಿ ವರ್ಯಗಳ ಬದುಕೇರ ಒಂಜಿ ಅಧಿಕಾರ ಕೊರಿಯೇರು ಅತ ಬದುಕುನ ನಾಲ್ಕಾರ್ದ ನಾಯಿಲ್ಲ ಬದುಕು ಜನ ನಾಯಿ ಲೆಕ್ಕ ಬದುಕೆರ ನರಮನೆ ನಂಕಾಪುಂಡ ನರಮನೆ ಲೆಕ್ಕ ಬದುಕೆರ ನಾಯಿಗಾಪುಂಡ ಅತ್ತ ಮುರ್ಗೋಗು ತರೇನು ಎದುರು ಕೊರಿಯರು ದಾಯಿ ನನ್ನಲ್ಲ ದುಂಬು ಪೋಯರಂಡು ನಿಕ್ಲು ನರಮನೆಗ್ ಮಂಡೆನು ಮಿತ್ತು ಕೊರಿಯರು ದಾಯಿ ಆಯ್ನಾತ ನಿಕ್ಲು ಮಿತ್ತು ಬೋಪಲೆಕ್ಕ ತೂಲೇನು ಅಂಚ ಅವು ಇಪ್ಪಾಡು ಸೈಯಾಡು ತುಲಾ ದೇವೇರ್ ನಕ್ಲು ನಿಟ್ಲ ಜತೆ ಉಂಡುಗೆ ಜೋಡಿ ಈಸರ ಪಾರ್ವತಿ ಪಾರ್ವತಿ ಲಕ್ಷ್ಮೀ ನಾರಾಯಣಿ ನಾರಾಯಣಿ ಬ್ರಹ್ಮೆಲ ಸಾರದೆಲ ಮನ್ಮತಿಲ ರತಿಲ ಇಂಚ ಮತ ಅವು ಯಾನು ಕೇಂತೆ ರತಿನ ಕತೆ ಒಂಜಿ ಕೇಂತೆ ಅವು ರತಿ ಮನ್ಮತೆರು ಇಂಚನೆ ನಮ್ಮ ಕುಲ್ಲು ಕೊನೆ ಕುಲ್ಲುನು ಅಪಗ ಭಾಗವತರು ಅನ್ಪಿನಿ ರತಿಯ ಮೇಲದೊಳಿರ್ಪ ಕಾಮನ್ ಕಾಮನತ್ ಕಾಮನು ಕಾಮನು ದಾಯ ಪನ್ನಿ ಪನ್ನೆಗೆ ತೂಲ ಒಂಜಿ ಒರಿಯ ಒಂಜಿ ಆನೆತ್ತನೆ ಒಂಜಿ ಒರಿಯ ಇತ್ತೇನಂಡ ಆಯನ ಜೀವನಡು ಇಂಚಿನಾಲ ವ್ಯತ್ಯಾಸ ಗೊತ್ತಾಪ್ನ ಪೊಣ್ಣು ಒರ್ತಿ ಅಲೇ ಇತ್ತಲ್ಲ ನನ್ನ ಆಲ್ನ ಜೀವನಡು ವ್ಯತ್ಯಾಸ ಎಂಜಿನಲ್ಲ ಗೊತ್ತಾಪ್ನ ಆನು ಪೊಣ್ಣು ಒಟ್ಟು ಗುತ್ತನ ಮಾತ್ರ ಜೀವನ ವಂಡ ಎಂಚಿನ ಅಂದು ಗೊತ್ತಾಪುನ ಅಂದಪ್ಪ ಅತ ಪ್ರಪಂಚೋಡು ಪ್ರತಿಯೊರ ಸುಖ ಕಷ್ಟ ಬೋಡು ಕತ್ತಲೆ ಬೊಲ್ಪು ಬೋಡು ಚೀಪೆ ಕೈಪೆ ಬೋಡು ತೋರ ಸಪುರ ಬೋಡು ಉದ್ದ ಗುದ್ದೆ ಬೋಡು ಇಂಚ ಮಾತ ಇತ್ತಿನ ಒಂಜೆತ ಬಿಲೆ ಒಂಜೆಕ್ ಗೊತ್ತಾಪು ಅತ ನನ್ನೊಂಜಿಕೇನು ಎನ್ನ ಪುದಾರಿ ಚೆನ್ನಪ್ಪಿ ಅತ ಊರ್ದ ಜನಕ್ಕಳು ಮಾತ ಅಪ್ಪನ ದೆತ್ತೇರಿ ಚೆನ್ನೆ ಚೆನ್ನೆ ಚೆನ್ನಿ ಯಾನಂಚೆ ಯಾನೆನ್ನಿನಿ ಬೇತೀನಿ ಎಂಚಿನದು ಅವು ಇರ್ನ ಅಪ್ಪ ತೀರುವ ಇವಕ್ಕ ಚೆನ್ನಪ್ಪಡ ಅಪ್ಪನ ಬಿಡ್ದು ಖಾಲಿ ಚೆನ್ನೆ ಅಂಚತ್ತೆ ಪುದಾರಡೆ ಚೆನ್ನಪ್ಪಡ ಅಪ್ಪನ ದೆತ್ತೀನಿ ಉದ್ದ ಅಪ್ಪನು ಇತ ನಿನ್ನ ಪುದಾರ ತುಲ ಎಂಚ ಚೆನ್ನಮ್ಮ ಅಂದ್ರೆ ನಿನ್ನ ಪುದಾರ ಐದು ಅಮ್ಮನ ದೆತ್ತೇರಿ ಐದು ಚೆನ್ನಿ ಮಲ್ತೇರಿ ಚೆನ್ನಿ ಮಲ್ತೇರಿ ಈ ಚೆನ್ನಿಲ ಯಾನೆ ಚೆನ್ನಿಲ ನಮ್ಮ ಊರು ಚೆಮ್ಮಣ್ಣೂರು ಅಂದು ಆಯ್ತು ಚೆಮ್ಮಣ್ಣೂರು ಟು ಚೆಮ್ಮಣ್ಣೂರು ದೆತ್ತೇರಿ ಚೆನ್ನೂರು ಮಲ್ತೇರಿ ಚೆನ್ನೂರು ಮಲ್ತೇರಿ ಅಂಚ ನಮ್ಮ ಭಾರಿ ಸಂತೋಷಡು ಉಲ್ಲ ಮದಿಮೆ ಅದು ಕೆಲವು ದಿನ ಆಯ್ನಾತಿ ಅಂಚ ಭಾರಿ ಕುಸಿಟ್ಟು ಉಲ್ಲ ಇತ್ತ ಕಂಡಾನಿ ಬಿಡೇದಿ ಎಂಕ್ ಸತ್ಯವ ನಡಿ ಇರ್ನಟ್ಟು ಕುಲ್ಲುನ ಕೊಂಜ ನಮನೆ ನಾಚಿಗೆಲ್ಲ ಅಪ್ಪನೆ ಪೋಡಿಗೆಲ್ಲ ಅಪ್ಪನೆ ನಾಚಿಗೆ ಅಂಚಿನ ಈ ನಿನ್ನ ಕಂಡಾನಿ ನೊಟ್ಟು ಕುಲ್ಲುನ ಇವ ಬರಿತಲ್ಲದ ನೊಟ್ಟು ಈರೆಗು ಓರೋರು ಗಲ್ಗೆಗು ಕೋಪಲ ಆರಿಪುಂಡು ಗಲ್ಗೆಗು ಕೊಂಡಾಟಲ ಅಲ್ಪ ಅಂಚೋರರು ಪೋಡಿಗೆಲ್ಲ ಅಪ್ಪನೆ ನಾಚಿಗೆಲ್ಲ ಊರುಡು ಮಾತ ಎನ್ನ ಬಗ್ಗೆ ಒಂತೆ ಅಪಪ್ರಚಾರ ಮಲ್ಪೇರು ದಾದಾಗೆ ಒಂತೆ ಕುರೆ ಕಟ್ಟುವಿ ಒಂತೆ ದೆತ್ತು ದೀಪಿ ದಾನೆ ಪೋಣ ಗಂಬಿಯ ಕೊಣಪೆ ಮುಕ್ಕುಲಿಗೆ ದಾಯಿ ಯಾನಕೇನು ಎಂಕ್ ಒವ್ವಾನ್ಲ ಆಪುಂಡು ಎಂಕಿ ಅಪಪ್ರಚಾರ ಮಲ್ಪುನಕ್ಲೇನು ತೂಂಡ ಆಪುಜಿ ಕೋಡೆ ಪೋಪೆ ನೀರ್ ತಡೆಯೋಪೆ ಅಲ್ಪ ವಸಂತ ಅಕ್ಕಲಂಚನೆ ನಿನ್ನ ಕಂಡನಿ ದಾನೆ ಸೈನಾಗ ಕೊಣಪೇನ ಅಯ್ಯ ದಾಯ ಬಂಜಿಗಳ ತಿನ್ನಂತೆ ಈ ನಮೂನೆ ಕುರೆ ಕಟ್ಟದ್ದು ಸೈ ನಮ್ಮ ದೆತ್ತು ದೀವೋಡು ನನ್ನೊಂಜಿ ಗೊತ್ತು ಕೂಡ ಅನ್ಪಿನಿ ಅಯ್ಯ ಪಿಟ್ಟಾಸ್ ಅಂದ್ ಪಿಟ್ಟಾಸು ಪಿಟ್ಟಾಸು ಅತ್ಯ ಪಿಟ್ಟಾಸೀನ್ ಪಿಟ್ಟಾಸಿ ಪಿಟ್ಟಾಸೀನ್ ಗಂಟು ಕಟ್ಟು ದಿಪ್ಪನ ಪಿಟ್ಟಾಸಿ ಕೆಲವು ಪೀನಾರಿನ್ ಮತ ಬನ್ಪೇನು ಅಂದಂದು ಗಂಟು ಕಟ್ಟು ನಕ್ಲಿ ಎಂಕ ಬೇಜಾರ್ಲ ಆಪುಂಡು ಬೊಕ್ಕ ಎಂಚಿನ ನಡಿ ಎನ್ನ ಗಂಟನೆ ತಕಲ ಪನ್ಪುನಕ್ಲು ದಾಲ ಪನ್ಪೇರು ತುಳ ಎಡ್ಡೆಡಿ ಬದುಕಿಗೆ ಒಂಜಿ ನಿಯತ್ತಿರ್ತನ ದಾನೆ ಅನ್ಪೇರು ಅಯ್ಯ ನಿಯತ್ತದ ನಾಯಿನ್ ಅನ್ಪೇರು ನಿಯತ್ತಿನ ಬುಡುಗೆ ಆಯೆ ದ್ರೋಹಿ ಮಾರೆ ಪನ್ಪೇರು ಅವೇ ಒಂಜಿ ಮಲ್ಲ ಜನ ಅಲೆಗೆ ಅಪಗ ಎಂಬಿಯೆ ಆಯೆ ಆಯನೊಟ್ಟಿಗೆ ಸೇರಿದ ತಾಯನ ಮುರ್ಕದ ಎಂಬಿಯೆ ಮಲ್ಲೆ ಆಯ್ನೆ ಅವು ಎಂಬಿಯೆ ದಾಲ ಮಲ್ಪಂದೇನೆ ಪಡು ಅದು ಎಂಬಿಯೆ ಏಪ ಉದ್ದಾರಪಿ ಆಯನೊಟ್ಟಿಗೆ ಸೇರ್ದಿಲ್ಲ ಎಂಬಿಯೆ ಉದ್ದಾರ ಆಗಿ ನನ್ನ ಏಪ ಉದ್ದಾರ ಅಪಗ ಎಂಚ ಬದುಕು ನಮ್ಮ ಬುಕೊರ್ಯಗ ಬೋಡದು ಬದುಕೆರೆ ಬಲ್ಲಿ ನನ್ನ ಒಂಜಿ ನಮ್ಮ ಬದುಕನಗ ಸರಿಯಾದ ತೆರಿಯೋ ನೋಡ ಇಸೆ ಎಂಚಿನ ಪಂಡ ನಮ್ಮ ಎಂಚಿನ ಬೊರ್ಚನ್ನಲ ಮಲ್ಪೊಲಿ ಏತು ಎಡ್ಡೆನ್ನಲ ಮಲ್ಪೊಲಿ ನಮ್ಮ ಮಲ್ಪುಣದಿತ್ತಿನ ಮಲ್ಲಕ್ಕಲ್ನ ಪುದಾರ್ ಪಂಡದ್ ಮಲ್ಪೋಡು ಈ ಎಂಚಿನ ತೆರಿ ಅಪಗ ನಮ್ಮ ಪುದಾರ್ದ ಒಂದು ಅಂಚತ್ತು ಮಲ್ಲಕ್ಕಲ್ನ ಪುದಾರ್ ಪಂಡದ್ ಮಲ್ತಂಡ ನಂಗೆ ಕಡೆಯಕ್ಕೆ ಏರ್ಲ ದಿನ ಮಲ್ಲಕ್ಕಲ್ಲ ಬರ್ಪೇರಿ ಚಂಬಿಯನ್ನ ಮರ್ಯಾದೆ ಪೋಪುಂಡತ್ತಾನು ನಿಕೊಂಜಿ ಕತೆ ಗೊತ್ತುಂಡ ಕತೆ ಉಂಡು ಒಂಜಿ ಊರುಡು ಒಂಜಿ ಒಂಜಿ ಪಾಪದ ಎತ್ತಿ ಆ ಇಂಚ ಒಂಜಿ ದಿನ ರಾಜ ರಾಜೇರ್ ನಕಲ್ನ ಕಾಲುಡು ರಾಜಕುಮಾರಿ ಇಂಚ ಇಂಚಿನ ಬರ್ಪಾಲಂದು ಸುದ್ದಿ ತಿಕ್ಕಣ ಬೇ ತುಯ್ಯರನ್ ಪೋಯ್ ಪೋದನಗ ರಾಜಕುಮಾರಿನ ತೂಯಿ ಬೆಟ್ಟಿಗೆ ಬೇಕು ಭಾರಿ ಖುಷಿ ಅನ್ಬೇಕು ಅಲ್ಲೇನೆ ಮದಿಮೆ ಆಂಡ ಅಲ್ಲೇನೆ ಮದಿಮೆ ಆಪುನು ಅಂತಂದ್ರೆ ರಾಜಕುಮಾರಿನ ಬೇಗ ಮದಿಮೆ ಆಪುಂಡ ದಾನೆ ಮಲ್ಪುಣು ದಾನೆ ಮಲ್ಪುಣು ಆಲೋಚನೆ ಮಲ್ತು ಉಪ್ಪು ನೀರು ಬುಡಿಯೇ ಬುಡ್ದು ಸೈಯರ ಮುಟ್ಟೆತ್ತು ನಿಮ್ಗೆ ಒಟ್ಟು ಗುತ್ತುನೋರಿ ಜೋಸ್ತಿ ಇಲ್ಲಿ ಅದೇ ಮರತ್ತ ಬೆಲೆ ಮಲ್ಪುಣು ಮರತ್ತ ಮಾತ ಅವು ಒಂದು ಆಯ್ ಬತ್ತದ ಬಂಡೆ ದಾನೆಣ್ಣ ವಿಷಯ ಇಂಚೆಂಚ ಆತನು ಇಂಚೆಂಚ ಈ ದಾಲ ಮಂಡೆ ಚಾಲ್ ಪೊಡ್ಚಿ ನಿಕ್ಕಾಲೇನು ಮದಿಮ್ಯಾಣ ಆಂಡತ್ತ ಯಾನು ವ್ಯವಸ್ಥೆ ಮಲ್ಪೆಂದ್ ಮಂಡೆ ಒಂಜಿ ಮರತ್ತ ಗರುಡ ಅಂತ ತಯಾರು ಮಲ್ತಿ ತಯಾರು ಮಲ್ತು ಏನು ಏತು ಚಾತುರ್ ಪಂಡ ಗರುಡೆ ರಾಯರೇ ಆಪುಂಡು ಮರತ್ತ ಅಂಚ ಮರತ್ತ ಒಂಜಿ ಗರುಡ ಅಂತ ತಯಾರು ಮಲ್ತಿ ಬೇಡ ಮಂಡೆ ನೆಟ್ಟಿ ಒಂಜಿ ಏಸ ಪಾಡು ಏಸ ಏರು ನಾವು ಈ ನಾರಾಯಣ ದೇವೇರ್ನ ಏಸ ಪಾಡ್ಲ ಏಸ ಪಾಡ್ದು ಅಲ್ನಾಲ್ಪ ಮಿತ್ತು ಪೋದು ಉಪ್ಪರಿಗೆ ಮಿತ್ತು ಕಂಡಿದೆ ಉಲೈ ಪೋಲ ಯಾನೇ ನಾರಾಯಣ ದೇವೇರು ಬಂದು ನೀ 4 ದಿನ ಅಲ್ಲೇನು ಮಂಗೆ ಅಲ್ಪು ಬುಕ್ಕಾಲು ನಿನ್ನ ಸಾದಿಗೆ ಬರ್ಪಾಲು ಕತ್ತಲೆ ಕತ್ತಲೆ ಅನ್ನಗಂಬಿ ಪೊರ್ಲುಡು ಬಣ್ಣ ಮಿನಿ ಪಾಡಿಯೇ ಪೊರ್ಲುದೊಂಜಿ ನಾರಾಯಣ ದೇವೇರ್ನ ಏಸ ಮಲ್ತಿ ಏಸ ಮಲ್ತದು ಇಮ್ಯಾನೆ ಈ ಗರುಡಾಡು ಪೋಯ್ ಮಿತ್ತು ಬಾರಿ ಬೇಗ ಏಸಲ ಆದಿಪ್ಪು ಆದಿಪ್ಪು ಬಯ್ಯ ಬಯ್ಯಾಡಿ ಚಿಕ್ಕ ಮೇಲೆ ಏಸ ಲೆಕ್ಕ ಬೇಗ ಬೇಗ ಮಲ್ತಿ ಪೋಯ್ ಪೋತು ಜೊಂಜಿ 4 ದಿನ ಕಂಡಿದೆ ಪೋಯ್ ಪೋತನಗ ಅಂಬಳಿಗ್ಲ ಖುಷಿ ಅಂಡಿ ನಾರಾಯಣ ದೇವರು ಎನ್ನ ಕಾಯ್ತಾಡೆ ಬರ್ಪೇರಿಂದ ಮಾತ ಮುಕ್ಲೆ ಸಲಿಗೆ ಮಾತ ಆಂಡಿ ಆಯ್ ಬೆಟ್ಟಿಗೆ ಒಂಜಿ ದಿನ ಪಂಡೆ ಯಾನು ನಿನ್ನನ್ನು ಮದಿಮೆ ಆಪೆ ಒಂಜಿ ಗಂಧರ್ವ ಗಂಧರ್ವ ರೀತಿ ಮದಿಮೆ ಗಂಧರ್ವ ಗಂಧರ್ವ ದಂಡ ಬೇಗ ಕರ್ಮ ಗೊತ್ತುಂಡು ಗಂಧರ್ವ ನಿಮಗೆ ಬಾಯ್ ಪಂಡದ ಕೊರನೇನು ಬಂತೀನಿ ಮಕ್ಕಳನ್ನ ಮದಿಮೇಲ ಅಂಡಿ ಮದಿಮೆ ದಿಂಬಿ 5 ಬುಕ್ಕಳ ಪೋದು ಬರುಂದಿತ್ತೆ ಮುಕ್ಳಿಗೆ ಇಲ್ಲದಕ್ಲಿಗೆ ಅಪ್ಪೆ ಮಗದಾಯ್ತನ ಸಂಶಯ ಬರ್ತೇನೆ ರಾಜಗಳ ರಾಣಿಗಳ ದುಂಬುದೆಲ್ಲ ಕದ್ದಿಯಲ್ಲ ದಾನೆ ಆದಿಪ್ಪು ಒಂಜಿ ದಿನ ಪತ್ತದು ಉಂತದ್ದು ಜೋರ್ ಮಲ್ತಕ್ಕೆ ಎನ್ನ ಪಂಡಲ್ ಇಂಚಂಚ ಇಷ್ಣು ದೇವಿರೇ ಬರುಂದುಲ್ಲೇರಿ ಏನನ್ನು ಮದಿಮೆ ಆತೇರಿ ಮದಿಮೆ ಆದಿ ಇತ್ತೆ ಅಂಚಾತು ನಿಂಚಾತು ಮಂಡಲ್ ಮುಕ್ಳಿಗಳ ಸಂಶಯ ಅಮ್ಮಗ ಆತ ಪಕ್ಕ ನಂಬೇರ ಅಪ್ಪನ ನಾರಾಯಣ ದೇವರು ಬತ್ತೇರು ಬಂಡ ಒಂಜಿನ ಬರೀ ಇಟ್ಟು ಉಂತದ್ದು ಕಾತುಗುಳ್ಳಿಯರು ಇಂಬಿಯ ನಾ ಪೋಂಡು ಗರುಡೆ ಉಲಾಯಿ ಪೋಂಡು ಆ ಗರುಡನ್ ಉಂತಾಯಿ ಜತ್ತೆ ಬುಡೆದಿರ ಪೊರುಳು ಪಾತೇರಿ ಇಂಬಿಯ ಬತ್ತಿ ಬತ್ತಿ ಬೆಟ್ಟಿಗೆ ಅಮ್ಮಗ ನಿಗಂಟ ಅಂಡ ನಾರಾಯಣ ದೇವರು ಅತ್ತ ಬರಿ ಗೌಡೆ ಏರಿ ನಿನ್ನ ಗರುಡೆ ಈ ಪಾತ್ರ ಮನೆ ಏನೆಲ್ಲ ತಪ್ಪ ಹೊಡ್ಚು ಬುಕ್ಕ ಪೊಕ್ಕಡೆ ಗರುಡೆ ಅಂಡ ಇಂಬಿಯ ಕಾಂಡಿ ಇತ್ತೆ ನಾರಾಯಣ ದೇವರಿ ಎನ್ನ ಮರ್ಮ ಎತ್ತ ನನ್ನ ಎಂಕೇರು ಕೇರು ಬಣ್ಪುಣಕ್ಕಳುಳ್ಳೇರು ಪಂಡೆ ಎಂಬಿ ಅಂತ ಒಂದು ಸಾಮಂತ ಅರಸು ಇಂಬಿಯ ಪಂಡೆ ನನ್ನ ಚಕ್ರವರ್ತಿ ಅವಡೊಂದು ಚಕ್ರವರ್ತಿಗೆ ಮನದಾನೆ ಒಂಜಿ ಬರೆದು ಕಡಪುಡಿಯ ಕಾಕಾಜಿ ಎಂಡ ಈ ತೀರ್ನ ನಾಂಡ ಪೆಟ್ಟು ಮಾಲ್ಪು ಪೆಟ್ಟು ಮಾಲ್ತದ ಈ ಚಕ್ರವರ್ತಿಂದು ತೋಜಲ್ಲ ಇದ್ದಿನ ಬುಕ್ಕಂಚಿನ ಯಾನು ಚಕ್ರವರ್ತಿ ಅಪ್ಪೇನ್ ಆಯ್ಗ ಬೆಚ್ಚಾಂಡಿ ಆಯ್ಲ ಅಲ್ಪಡ್ದು ದಂಡು ತಯಾರು ಮಲ್ತಿ ಇಂಬಿ ಆತು ಹೊರ್ತು ಊರಿಡಿಕ ಪ್ರಚಾರ ಮಲ್ತಾತು ನಾರಾಯಣ ದೇವರು ಎನ್ನ 65 ಎನ್ನ ಮರ್ಮಯೇ ನಾರಾಯಣ ದೇವರು ಎನ್ನಾನು ಸೋಪಾಯರೇ ಸಾಧ್ಯ ಆಯ್ತಿ ಸಾಧ್ಯತೆ ಪೆಟ್ಟು ನಿಗಂಟ ಅಂಡು ಬರ್ಪುನ 14 ಜನ ನೀವು ಪೆಟ್ಟು ನಿಗಂಟ ಆತು ಪೆಟ್ಟು ಮಲ್ಪ ಮೈದಾನ ಮಾತ ಬೊಡ್ಚ ಪೆಟ್ಟು ಮಾಡ್ತಾರೆ ಅವು ಮಾತ ಇಂಚಿತ್ತಿನ ಜಾಗಡ್ ಪೆಟ್ಟು ಮಾತ ನಿಗಂಟ ಅಂಡಿ ಆ ದನಗ ಮುಕ್ಕುಳು ಎಂಚಿನ ಮಲ್ತುಂಡ ಇಂಬಿಯೇ ನಾರಾಯಣ ದೇವರು ಎನ್ನ ಮರ್ಮ ಮಾತ ಬಣ್ಣದ ಬರೋದಿಲ್ಲ ಗರುಡೆ ಮೇಲೆಲ್ಲ ನಾರಾಯಣ ದೇವರು ಅಲ್ಪ ಮಿತ್ತಿಡು ಬಂಡೆಗೆ ಅತಿ ದೇವರೇ ಈ ಸರ್ತಿ ನಮ್ಮೊಂಜಿ ಮರ್ಯಾದೆ ಪುಪ್ಪುನ ಲಚ್ಚನ ಉಂಡೆಲ್ಲ ಅಂಜಿ 14 ಜನ ನಾರಾಯಣ ದೇವರು ತಾನೇ ಕಿಂಡಿರು ದಾಲದ್ದಿಂದೆ ಆ ಈರ್ನ ಏಸ ಮಲ್ತೊಂದು ಈಡೆ ಪೋತಿ ಪೋದು ಇತ್ತೆ ಇಂಚೆಂಚ ಆತಂದು ಆದಿ ತಾಯಿ ಚಕ್ರವರ್ತಿದ್ದ ಪೆಟ್ಟಿಗೆ ಬಿದ್ದಾಡ್ತಿ ಮುಲ್ಪತೆ ಪೆಟ್ಟಾದ ಒಲ್ಲಂಬಿ ಸೋತೆ ನಾರಾಯಣ ದೇವರು ಸೋತೇರ್ದು ಮಂಡತ್ ಇಡೀ ಪ್ರಚಾರ ಆಪುಂಡು ಲೋಕ ಇಡೀ ದಾನೆ ಆಲ್ಪುಂಡು ದಾನೆ ಆಲ್ಪುಂಡು ದಾನೆ ಆಲ್ಪುಂಡು ನಾರಾಯಣ ದೇವರು ಕೆಂಡಿಗೆ ದಾನೆ ಆಲ್ಪುಂಡು ಮಾರೆ ದಾಲ ಮಲ್ಪೆರೆದ್ದಿ 14 ಜನನಿ ನಮನೆ ಪೋಯಿ ನಮನೆ ಪೆಟ್ಟು ಮಲ್ತದ ఆయన ಸೋಲ್ಪಾಗ ಇದ್ದಿನ ನಮ್ಮ ಮರ್ಯಾದೆ ಅಂದ 14 ಜನನಿ ಪೆಟ್ಟು ಸುರುವಾನು ಇಂಬಿಯ ಪೆಟ್ಟು ಮಲ್ತೆ ನಾರಾಯಣ ದೇವರೇ ಬತ್ತೇರಿ ಬತ್ತದ ಮಾತೆರೆಲ್ಲ ಸೋಲ್ಪ ಏರಿ ಇಂಬಿಯ ಅಂಚಿ ಚಕ್ರವರ್ತಿ ಆಯೆ ಅಂಚಿ ಮಾತ ಮುಗಿಂಡಿ ಮಗಳೆ ನಾಯೆ ನಾರಾಯಣ ದೇವರ ನೇಸದೆಲೆ ತೊಂಪೋಯೆ ಮುಕ್ಕುಳು ಇಂಚಿ ಬತ್ತೇರಿ ಅಂದ ಬತ್ತದ ಮಾತ ಮುಗಿಂಡಿ ಮುಗಿದಾಯಿನ ಹಿಡಿದು ಬುಕ್ಕ ನಮ್ಮ ಈ ಕತೆಟಿ ಎಂಚಿನ ಆಲೋಚನೆ ಆಲ್ಪೋಡು ಎಂಚಿನ ನಮ್ಮ ಬೊರ್ಚನ್ನ ಮಲ್ಪುಲ್ಲ ಮಲ್ಲಾಯನ ಪುದಾರ್ ಪಂಡದೇ ಮಲ್ಪೋಡು ಕಡೆಕ್ ಮರ್ಯಾದೆ ಪೋಪುಡು ನನಗೆ ಆಯಲ್ಲ ದುಡ್ಡು ಕೊರ್ಪು ಎಂದ ಮಾರ್ಯ ಎನ್ನ ಪುದಾರ್ ಹಾಲು ಮಲ್ಪೊಡ್ಚಿ ಇದ್ದೇ ತೋಣು ಅಂಚ ಎಂಚಿನ ಇಸೆ ನಾರಾಯಣ ದೇವರನ ಪುದಾರ್ ಪಂಡದು ಇಂಬಿಯ ಪಾಪದೇ ಮದಿಮೆ ಇಲ್ಲ ಈ ಇಂಚ ಪಂಡದೇ ಸುಮಾರು ಜನ ಮಂಗೆ ಮಂಗೆ ಮಲ್ತನತ್ತು ಬದುಕು ಕೆಲವು ಸಾದಿ ಎಂಕ ಖುಷಿ ದಯಮಂಡ ಎನ್ನ ಕಂಡನೇನು ಪಿಟ್ಟಾಸುಂದು ಮನಾಡು ಕುರೇಂದು ಮನಾಡು ಎಂಚಿನ ಎನ್ನ ಕಂಡನಂಡು ಇತ್ತನ ಪ್ರತಿಭೆ ಏಟ್ಲುಂಡು ಕುರೆ ಕಟ್ಟುನಲ ಪ್ರತಿಭೆ ಕುರೆ ಕಟ್ಟುನತ್ಯ ಕನಕ ಮಲ್ಪುನಲ ಪ್ರತಿಭೆ ಗೊತ್ತುಂಡ ಕನಕ ಮಲ್ಪೆರೆ ಮಾತೇರೆಗ್ಲಾಪುಂಡ ಆಪುಂಡ ಬೊಕ ಇತ್ತೆ ತುಲ ಕಣ ಎಂಚಿನಲ ಮಲ್ಪೊಲಿ ಇತ್ತೆ ಏನ್ ಪೋದಿತ್ತೆ ದಣ್ಣಿ ಆಯರ್ಲ ಯಾವ ಯಾವ ಅವು ತುಕ ತೀರ್ಂಡ ದಣ್ಣಿ ಬತ್ತದ ಕಣಕ್ ಅಡ್ಪಡ ಆಪುಂಡ ಆತ ಆಪುಂಡ ಆಪುಜತ್ತ ಆಪುಜತ್ತ ಆ ಜನಕ್ಕೂ ಓಡಿ ಗಡಿದಿ ಓಡ್ ನಾ ಜನಕ್ಕೆ ಗೊತ್ತುಂಡ ನಂಕಂಚತ್ ಏರೆಗೆ ಏತು ಕೊರಡುಂದು ದುಡ್ಡು ದಾಟಿ ತುನಗ ನಂಗೆ ಗೊತ್ತಾಪುಂಡು ಓಲು ಏತು ಬರ್ತು ಆ ಗಡಿ ಬಂಡ ಆಪುಂಡು ಗೊತ್ತು ಜಾ ಅಂಚ ಇತ್ತ ಕಣಕದ ಬೇರುಡ್ದಲ್ಲ ಮಲ್ಲ ಲಾಭದಲ್ಲ ಅದ್ದಿ ಐಟ್ ಬುಕ್ಕ ನಮ್ಮ ತಿಕ್ಕಿನೆಟ್ಟು ನಮ್ಮ ಪೊರ್ಲುಡು ಜೀವನ ಮಲ್ಪು ಉಂಡು ಮಂಡದು ಒಟ್ಟಾರೆ ಖರ್ಚು ಮಲ್ಪುನತ್ತು ಗೊತ್ತಾನತ ನಂಗೆ ಏತು ಬಿಡು ಆತಿ ಆಸಿಗೆ ಇದ್ದಷ್ಟು ಕಾಲು ಚಾಚು ಗೊತ್ತಾನತ ಯಾನೆ ನಿನ್ನನೆ ಲೆತ್ತಿನೆ ಒಟ್ಟು ಕುಳ್ಳುದು ಬೋದಾರ್ ದುಃಖ ಪಾತೆ ರತ್ತು ಇದು ಎಂಕ ಅವ್ವೇ ಅನ್ಪುಣಿ ಎಂಕ ಅವ್ವೇ ಹೊರ ಪೋಟಿಗೆ ಎಂಚಿನವು ಇರ್ನ ಇರು ಕುಸಲ್ ಮಲ್ಪನಗಳಿಗೆ ಬೆಚ್ಚಲಾಪನಗಳಿಗೆ ಬೆಚ್ಚಲಾಪನಗಳಿಗೆ ಅನ್ನತ್ತು ಮೇಲಿಡು ಬುಡೆದ್ದಿ ಕುಳ್ಳುನ ಬರ್ತದೆ ಕಾಯ್ತಾಲ್ ಕುಳ್ಳೋಡು ಬೊಕ ಏ ಬೊಲ್ಪುರ್ದು ಬಯ್ಯ ಮುಟ್ಟಲ್ಲ ಮೇಲಿಡಿ ಬುರೊಂದೇ ಇಪ್ಪುನತ್ತು ಇರಿಗೆ ಬೋರ್ಡ್ ನನ್ನ ಕೈತಾರೆ ಯಾರು ಅಂದ್ ಬುಕ್ಕ ಮರಲಿಡು ಮದಿ ಮೇತನ್ನ ಸಾರ ಅಟ್ಲೆ ಖರ್ಚು ಮಾಡ್ತದೆ ಆವು ಬುಡ್ಕ ಎಂಜಿನ ಉಡುಪುನೆ ಇಸಯ ಬುಡ್ಕ ಕುಳ್ಳು ಲಾಕೊಂದೋಡಿ ಅವತ್ಯ ಇದು ಇಂತೆ ಮದಿಮೆ ಆತ ಆತ ನಿಗಂಟಾತ ಇತ್ತೆ ಖರ್ಚು ಮತ್ತೊಂತೆ ಸೂಸ್ಮ ಮಲ್ಪೋಡು ಈತನೇಟ ಯಾನ್ ಒರಿ ಇತ್ತೇನೆ ಒರಿ ಯಾನ್ ಎಂಚಲ ಬದುಕೊಂಡಿತ್ತೆ ಯಾನ್ ಒರೊರು ಉನ್ನೊಂದುಲಿದ್ದೇನೆ ಸತ್ಯ ಅನ್ಪೆ ಖಾಲಿ ರಡ್ಡು ಲೋಟೆ ನೀರು ಬರ್ಪುನೆ ಒಂಜಿ ಇಡ್ಲಿ ಇನ್ಪುನೆ ಮಣಿಪ್ಪಂದಿ ಜೆಪ್ಪುನೆ ಬಾಕಿದಾಗಲೆಲ್ಲ ಕೊರಂಡೆ ಎತ್ತಲ ಏರ್ಲ ಕೊರಿಯರ್ಂದಿತ್ತನ ಪೊರ್ಲುಡು ಉನ್ಪೆ ಅಂಚ ಸುಮಾರು ಜನ ಉಳ್ಳೇರಿಂಚಿನ ಅಂದ ಅಂದ ಅಂಚ ನನ್ನ ದುಂಬುಗು ನಮ್ಮ ರಡ್ಡು ಜನ ಆತ ನನ್ನ ಒಂತೆ ದೇವೇರು ಕಣ್ಣು ಬುಳೆಯರು ನನ್ನ ಒಂತೆ ಸಮಯನಾಗ ಮೂಜಿ ಜನ ಅಪ್ಪ ಬುಕ್ಕೊಂತೆ ಸಮಯನಾಗ ನಾಲು ಜನ ಇರಲ ಯಾವ ಅಪ್ಪಗ ನಮ್ಮ ಕಾಲಿ ಇತ್ತಿನ ಮಾತ ಮುಗಿತ್ತದೆ ಎಲ್ಲ ಪಟಕ್ಕ ಬುರ್ದು ಸೈತಿನ ನನ್ನ ಜೋಕುಳು ಪನಿಯರ್ನ ಎಣ್ಣ ಮೆಂಚಿನ ಮಲ್ತಿದೆ ಸಾಲ ಕುಟುಂಬದ ಏರಿಯಾ ಕುಟುಂಬದ ಕ್ಲತ್ತಿ ಇತ್ತೆ ನಂಗೆ ಜೋಕುಲಾಪ ಜನ ಅಂಚ ಯಾನಿ ಮದಿ ಮದಿ ಇತ್ತು ಸಮಯ ಎಲ್ಲ ಮಣಿಪಂದೆ ಉಳ್ಳದು ನೈಕಿ ಖರ್ಚು ಹೆಚ್ಚಾತ ಜೋಕುಲಾಡ ಐಕ್ಕ ನೋಡ್ಚಿ ಏರಿಡಲ್ಲ ಅಂಡ ಇತ್ತೆ ಲೆಕ್ಕದ ಖರ್ಚು ಮಲ್ಪೋಡು ಹಾ ಕೊನತ್ತು ನೆಟ್ಟು ಲೆಕ್ಕದ ಮುಂಚಿ ಕೊನತ್ತನಾತಿ ಕಜಿಪುಗು ಮುಂಚಿನ ತೋಜಾವಡು ದೆತ್ತದೀವು ತೋಜಾವಡು ದೆತ್ತದೀವು ಅಂಚ ಗೊತ್ತಾನತ ಪ್ರತಿಯೊಂಜಿಲ್ಲ ನಂಕಲಂಚನೆ ಬಟಲ್ ತೋದು ಬೊಕ ಜೆಫೊಲೆತ ಪೊನ್ನನ ಮಂಗನ ಉಂಡು ದಂಟು ಒಟ್ಟಾರೆ ಪಡ್ನತ್ತು ಕೆಲವು ಇಲ್ಲಲು ತೂವೋಡು ಸಕ್ಕರೆ ಕೊಣತ್ತದ ಮೂಜಿ ದಿನ ವಾ ಚೀಪೆ ಒಯ್ಕು ಕೈ ಪಾಡ್ನಗಲ್ಲ ಚೀಪೇನಿ ಮುಗಿ ನಡ್ದು ಕಮಾತಲ್ಲ ಚಪ್ಪೇನಿ ಅಂಚಾರೆ ಬಲ್ಲಿ ಸಕ್ಕರೆ ಕೊಣತಿ ಬುಕ್ಕ ಚೂರು ಚೂರು ಪಾಡು ಅವು ಎಲ್ಲಂಜಿ ಮುಟ್ಟ ಬರ್ಪುಜ ನಮ್ಮ ಇಲ್ಲ ಅಂಚ ಅಂಚ ಅಂಚಿತನ ಮತ್ತ ಕ್ರಮ ಉಂಡು ಅಂಚ ಜಾಗ್ರತೆ ಬುಕ್ಕಲ ಮುಲ್ಪ ಜವನೀರ್ ಮಾತ ಸಮ ಇದ್ದೇನೆ ಅಂಚಿಂಚಿದವು ಬುಕ್ಕ ಈ ಲಂಚನೆ ಮೇಲ್ಗು ಬುರ್ತು ಪಾತಿರ್ ನೆಚ್ಚಾನ ಮುಲ್ಪ ತೂಪೆ ಬತ್ತಿ ಬೆಟ್ಟಿಗೆ ದಾನೆಂದಿಗೆ ನಡಿಗೆ ಎಡ್ಡೆ ಉಂಡಾರ ತಿಂದಾರ ಅಂಚ ಮತ ದಾಲದ್ದಿ ದಾನೆಂದಿಗೆಂಡ ದಾಲದ್ದಿ ನೋಡಿ ಸೀದಾ ಹೋಗು ಗೊತ್ತಾನ ಬುಕ್ಕ ನಮ್ಮ ಕುಸಾಲು ತೆಲ್ತು ಬಾತೇರ್ ಇಲ್ಲಾಡಿ ಜನ ಅರ್ಪು ನೆಚ್ಚ ಬತ್ತನಾಯಕ ಬಾಜಲ್ ಮಲ್ತು ಕೊರಂದೆ ಒತ್ತುಂಡ ಉನ್ಪುನೋರ್ತರ ಹತ್ರ ಉಳ್ಳಂದು ಬಣ್ಣಂದೆ ಒತ್ತುಂಡ ಅದು ಹೊರ್ತುಗು ಇಂಜಿನ ಒಲ್ಪಾಡ್ತಿ ತಿಳಿಪುಜಿ ಎನ್ನ ಕೂಲಿ ಎದುರತ್ತೆ ನನ್ ತೂನಕನೆ ಅಗಲ್ ತಿಳಿಪುಂಡು ಐಕ ಕೂಲಿ ಎದುರ ಇಂಚ ಕುಳ್ಳು ಉಂಟ ಗೊತ್ತಾಡತ್ತ ನಾನು ಹೆಚ್ಚ ಈ ತೆಲ್ತೊಂದೆತ್ತಂದ್ರೆ ರಡ್ಡಿ ಕಟ್ಟ ಆಡ್ಬೆಂಚ ಪೊಲ್ಲ ಕಟ್ಟ ಅವ ಜಾಗ್ರತೆ ಗೊತ್ತಾಡತ್ತ ಹಾ ಬುಕ್ಕ ಕುಂಟಾರ್ ದೇರ್ ಬೋನಗಲ ಅಂಚನೆ ಅಲ್ಪ ಸುದೆ ತಲ್ತ ಅಲ್ಪ ಮತ್ತ ಜವನೇರ್ ಮತ್ತ ಒಳ್ಳೇರಿ ಮುಲ್ಪ ಊರ್ದ ಪಂಜನಕ್ಲು ಮತ್ತ ಏತ್ ಕೈತಲ್ಲಿಲ್ಲ ದಕ್ಕಲ್ ನೀರೆತ್ತಕ್ಲು ಮತ್ತ ಒಟ್ಟಾಪೇರಿ ಒಟ್ಟುಗುಲೆ ತಂಪು ಒಟ್ಟುಗುಲೆ ತಂದು ಬೋದ ಅಲ್ಪ ಕುಂಟಾರ್ದು ನಾನು ಗುಲಾಬಿ ಅಕ್ಕ ಬರ್ಪೇರಿ ಹಾ ಒಟ್ಟುಗು ಬಲಿ ಗೊತ್ತಾಡತ್ತ ಬುಕ್ಕ ಏರ್ಡಲ ಪಾತೆರಚಿ ನನ್ನ ಜವನೇರ್ ಇಯರ್ಲ ಪೊರ್ಲು ಅಂತೆ ಅಂಚ ಇದು ಈರ್ ದಲ ಒಣಸು ಮಲ್ತದ ಪೋಲಿ ಪಿದಾಯಿ ಪೋನಾಗ ಅವೇ ಬೊಕ್ಕ ಪಿದಾಯ್ದ ಮತ್ತ ತಿನೋ ಚೀರೆಗ ಆಪುಜಿ ಅವೇ ಯಾನು ಒಂಜಿ ಈರ್ನ ಕೋಡೆದಲ್ಲ ಮುರಂತಲ್ಲ ಅವು ಒಂಜಿ ಅಂಗಿನ ನಾಲ್ ದಿನ ಮಾಡುವರು ದಾಯೆಂದು ಅದ್ಯಾರ ನಿಜ ಅರ್ಧನ ಕುಂಟು ತೆಲ್ಪಾಪುಜ ವಾರ ಗೊರ ಅರ್ಧೋಡು ಗೊತ್ತಾನ ತಪ್ಪು ನನ್ನೊಲ್ಡು ಪಾಡ್ದಿತ್ತೆ ಈ ಎಂಚ ಕುಂಟುದ ಬಗ್ಗೆ ಎಂಚ ಕುರ್ರೆಗಟ್ಟು ನಿನ್ನ ಆಟದ ಮದ್ದೋಲ್ ದಾಕ್ಲಿ ಬಾಗಂತೀರ ಮತ್ತ ಕಲ್ಪೋಡು ಇಂದರೆ ಹೆಂಚಿನ ಆಚೆತಿ ಕೆಲವು ಜನ ಮದ್ದೋಲ್ ದಾಕ್ಲದ ಮತ್ತ ಕಲ್ಪೋಡು ಹೆಂಚಿನ ಅವು ಅಂಗಿ ಪಾಡು ಏತೇ ಬೆಗಾರ್ದು ಪಾಡು ಐನು ಬುಕ್ಕ ಪೋಯ್ ಬೆಟ್ಟಿಗೆ ಉಲಾಯಿ ಪೋದು ಇಂಚ ಮಾಡ್ತಿದ್ದು ಪೆಲಕಾಯಿ ದಡ್ಡೆ ಮಾಡ್ತಿಲಕ ಮಾಡ್ತಿದ್ದು ಐಕು ಚೂರು ಪುಸ್ಕು ಪುಸ್ಕು ಪಾಡ್ದು ಇಂಚ ಮಾಡ್ತಿದ್ದು ದೆತಿ ಮಣದಣಿ ಹಾ ಐತ ಮಣದಣಿನ ಪಾಡಿರಿ ಅವ ಒಂಜಿ ನಮೂನೆ ಮೂರಿ ಬರೋದು ಪುಲಿ ಚಂಡಿ ನುಂಗನ ಐಕೊಂತೆ ಪುಸ್ಕು ಪುಸ್ಕು ಪಾಡಿರಿ ಪರಿಮಳೋಡು ಬತ್ತೀರಿ ಅಂಚ ಕುಂಟುನು ಅರ್ಧ ಒಂಜಿ ತಿಂಗಳು ಮತ್ತ ಕರಿ ಉಂಡು ಗೊತ್ತುಂಡು ಇಂದೇನು ಎನ್ನಟ ಬಂತಂದು ಪಿದಾಯಿ ಕಾಣೋಚ್ ಅವೇ ಅತ್ತತ್ತು ನಿಸಯ ಈರೇನು ಆಟೋದಲ್ತಾನೆ ಆಕೆರ್ಲ ಆವು ಆವು ಬಾ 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 ಬಲ ಇಡಲ್ಲ ಬಲ ಇಂಚೋಲ್ಲ ಅದೇ ವಾಡೆ ಬಾವು ಹಾ ಪಿರಬು ಬಾವು ಹೇ ಈ ಉಲೈ ಬಾಯ. ನಾನು ಪಿರಲ್ ಎತ್ತಿಂದೆ ಗೊತ್ತುಂಡೆ ಆ ಎಂಕ್ ಪೋಡಿ ಪೋಲಂದು ಗೊತ್ತಾವಡ ತಾಯಿ ಎಂಕೋರ ಸಮಾಧಾನ ಏರ್ಲ ಪೋಡಿಗಿರಿ ಅಲ್ಲನ ಬುಡೆ ಜಾನ್ಲ ಪೋಡಿ ಆಂಡ ಬುಕ್ಕ ಅಂಬೇರೆ ಪನ್ಪು ಪನ್ಪುನಕಲ ಏತ್ಲ ಕುರೆ ಕುರೆ ಅಂದ್ ಮಾತ ಪನ್ಪೆರತಿ ಎಂಕ್ ಏರ್ ಕೊನತ್ತು ಕೊರ್ಪೇರಿ ಏ ಬುಕ್ಕ ಪೊಗ್ಗುನಕ ಅಂದನ ತೀರ್ಲ ಮಂಡಿ ಜರ ಪಿಟ್ಟಾಸಿ ಪಿಟ್ಟಾಸಿ ಮನ್ಪು ಜರ ನಿಕಲ್ದಾಯ ಪನ್ಪುನಿ ಯಾನ್ ಬೆಂದ ನಿನ್ನತೆ ಅಂದೆತ್ತೀಪುನು ಬೊಕ್ಕ ಏರ್ನಲ ಬಂಜಿಗೆ ಹಾಕದ ನನ್ನೊಂಜಿ ಕೇನ್ಲೆನ್ನ ಪ್ರಪಂಚೋಡು ದಾನಿ ಏರಿ ಏರ್ ದಾನಿ ಜಿಪ್ಪುನೆ ಬನ್ಪುನಯೇ ಬಾರಿ ಮಲ್ಲ ದಾನಿಗೆ ಬೊಕ ಈ ರೀತಿ ದಾನ ಅಲ್ಪಾರು ಈ ರೀತಿ ಇರಗ 500 ತಿಕ್ಕನೈಟ್ 400 ನೀರಿನ ವೈಯಕ್ತಿಕ ಖರ್ಚು ಮಲ್ತದ್ದು ನೂದೇನತ್ತ ದಾನ ಮಲ್ಪುನು ಅತಿಯಾಯನ ಕಂಟು ಕಟ್ಟು ದಿಪ್ಪುನಂಜಿ ಜಿಪ್ಪುನಂತುಲೆ ಸೈತಿ ಬೊಕ ಮಾತಲ ದಾನ ಮಲ್ತದೆ ಬೊಪ್ಪುನತ್ತ ಅಂದ ಆ ದಾನಿ ಪಂಡ ಕುರೆ ಕಟ್ಟುನೈ ಗೊತ್ತಾಡತೆ ಆ ಅಂಚ ಏತಲ ಬನ್ಪೆರೆ ಏಕ ದಾದ ಅಲ್ಪೆರೆ ಪಂಡು ಆ ಬರ್ಪೇನೆ ನನ್ನ ನನ್ನ ಒಂಜಿ ಇಸೆ ಕಣಕ್ಕದ ಬೇರ ಒಯ್ಟ ಅಲ್ಲತೆ ಕಣಕ್ಕದ ಬೇರದಾತ ಲಾಭ ಬೇತೆ ಇದ್ದಿ ಮುಖ ಇರ್ನ ಬಾಡಿದೆ ಅಸಲ ಬಾಡೋರ್ಚ ಕಣಕ್ಕ ಅಸಲ ಬಾಡೋರ್ದಿದ್ದೆ ಮರ ಧರ್ಮದತೆ ಕರ್ತದ 19 ನಾನು ಏನು ಒಯ್ಕಲ.